ಹಾಯ್, ಯಾನಿನಿ ನಿಗಲ್ನೊಟ್ಟುಗು ಗುಜ್ಜ ಆಜಾದಿನ ರೆಸಿಪಿ ಶೇರ್ ಮಲ್ಪೆ. ನಮ್ಮನ ಒವ್ವೆ ಒಂಜಿ ಫಂಕ್ಷನ್ ಇಪ್ಪಡು ಹೆಚ್ಚಾದ ನಮ್ಮ ಈ ಟೈಮ್ಡ್ ಈ ಸೀಸನ್ಡ್ ಆಪಿನಂಚಿನ ಫಂಕ್ಷನ್ಡ್ ಜಾಸ್ತಿ ಅದು ಒಂದೊಂಜಿ ನಿಕಲೆಗ್ ರೆಸಿಪಿ ತಿನ್ರೆಗ್ ತಿಕ್ಕೊಂಡು. ಹೆಚ್ಚಿನ ದೇವರನ ಪುರ ಕೆಲಸ ಇಜ್ಜ ದೇವಸ್ಥಾನ ಪುರ ಜಾಸ್ತಿ ಅದು ಗುಜ್ಜ ಆಜಾದಿನ ರೆಸಿಪಿ ಜಾಸ್ತಿ ಮಲ್ತಿಪ್ಪೆರು, ಐತ ಸುಕ್ಕ ಮಲ್ದಿಪ್ಪೆರು ಗುಜ್ಜದ. ಅವಿನಿತ್ತೆ ನಮ್ಮ ಎಂಚ ಮಲ್ಪುನು ಪಂದೆ ನಿಗಲುಂಟು ಶೇರ್ ಮಲ್ಪುವೆ. ಫಸ್ಟ್ ಒಂಜಿ ಗುಜ್ಜದ ಪೂರ ಮುಳ್ಳು ಕೆತ್ತದ ಗೆಪ್ಪೊಡ್ನೆತ್ತ ಮಿತ್ತದ ಬೊಕ್ಕ ಇಂಚ ಉಂದೆನ್ ಗುಜ್ಜನ್ ಸಣ್ಣ ಕೊಚ್ಚೊಡು ಪೊಡಿ ಪೊಡಿ ಆದ್ ಪೂರೊಡು, ಮಲ್ಲ ಮಲ್ಲ ಪೀಸ್ ಇಪ್ಪೆರೆ ಬಲ್ಲಿ ಕಿನ್ಯಾದ್ ಸಣ್ಣ ಕೊಚ್ಚೊಡು ಉಂದೆನ್ ಗುಜ್ಜನು. ಗುಜ್ಜ ಕೊಚ್ಚಿದ್ ಪೂರ ರೆಡಿ ಆಂಡ್. ಉಂದೆನ್ ಇತ್ತೆ ನೀರಿಗೆ ಪಾಡೊಡು ಒಂತೆ ಪೊರ್ತು. ಯಾನ್ ಒಂಜಿ ತೋಪುಗು ನೀರು ಪಾಡ್ದು ದೀತೆ. ಇತ್ತೆ ಯಾನ್ ಒಂಜಿ ಬಿಸಿಲೆಗ್ ಉಂದೆನ್ ಪೂರ ನೀರ್ ಅರ್ತುದು ಪಾಡೊಂದುಲ್ಲೆ. ಪೂರ ಪಾಡೊಂದು ಇತ್ತೆ ನೆಕ್ಕ್ ನೀರು ಪಾಡುವೆ. ನೀರ್ಲ ಅಂಚನೆ ಬೇಯರೆ ಒಂತೆ ಜಾಸ್ತಿ ನೀರು ದೀವೊಡು, ಸರಿ ನೀರುಡು ಬೇಯರೆ ಬುಡೊಡು. ಇತ್ತೆ ನೆಕ್ಕ್ ಚೂರು ಒಂದೊಂಥರ ಕನೀರ್ ಪತ್ತುದ್ ಲಕ್ಕೊಂಡೆ ಒಂಚೂರು ಮಂಜುಲ್ದ ಪೊಡಿ ಪಾಡೊಂದುಲ್ಲೆನ್. ಬೇಯ್ತೈ ಬೊಕ್ಕ ಕಲರ್ ಶೋಕ್ ಬರೊಡು ಬಂದ್. ಇತ್ತೆ ಉಂದೆನ್ ಬೇಯರೆ ದಿಕ್ಕೆಲ್ಡೆ ದೀವೊಂದುಲ್ಲೆ. ನೆಕ್ಕ್ ಬಾಯಿ ಮುಚ್ಚುವೆನ್, ಚೂರು ಪೊರ್ತು ಬೇಯರೆ ಬುಡ್ಪೆ ಉಂದೆನ್. ಇತ್ತೆ ನೆಕ್ಕ್ ರುಚಿಗ್ ಬೋಡಾಯಿನಾತ್ ಉಪ್ಪು ಪಾಡೊನ್ವೆ. ಉಪ್ಪು ಪಾಡ್ದು ಬಾಯಿ ಮುಚ್ಚಿದ್ ಸರಿ ಬೇಯಡುಂದು, ಸರಿ ಬೇಯೋಡು ಗುಜ್ಜ. ಇತ್ತೆ ಬೇಯ್ತುದು ರೆಡಿ ಆತುಂಡು. ಮಂಜಲ್ದ ಪೊಡಿ ಪಾಡ್ದು ಇತ್ತೆ ಕಲರ್ಲ ಲಾಯ್ಕ್ ಬೈದುಂಡು ನೆತ್ತ. ಇತ್ತೆ ನೆತ್ತ ನೀರು ಅರ್ತುದು ದೀವೊನ್ವೆ. ನೆಕ್ಕ್ ಮಸಾಲ ರೆಡಿ ಮಲ್ಪರೆಗ್ ಜೀರಿಗೆ, ಕೊತ್ತಂಬರಿ, ಚೂರು ಒಂಜಿ ಎಲೆಡ್ಮ ಮೆತ್ತೆ, ಮಂಜೊಲು ಬೊಕ್ಕ ಕೆಂಪು ಮುಂಚಿ ಖಾರಗ್ ಬೊಡಿತ್ನತ್. ಅಂಚನೆ ಒಂಜಿ ತಾರಾಯಿ ಪಾಡೊಂದುಲ್ಲೆ ಯಾನ್. ತಾರಾಯಿ ಒಂಚೂರು ಜಾಸ್ತಿ ಬೋಡಾಪುಂಡು ಅರೇಪು. ಇತ್ತೆ ಮಸಾಲನ್ ಪೂರ ಮಿಕ್ಸಿ ಜಾರ್ ಪಾಡ್ದ್ ಗೆತೊಂದೆ ಪೂರ ಉಂದೆನ್ ಪೊಡಿ ಮಲ್ತೊನ್ವೆ. ಇತ್ತೆ ನೆಕ್ಕ್ ಚೂರು ನೀರು ಪಾಡ್ದ್ ಕಡೆದ್ ಗೆತೊಂದಿನಿ ಅರೇಪು ಲಾಯ್ಕ್ ಆವೊಡು ಪಂದ್. ನೆಕ್ಕ್ ತಾರಾಯಿಲ ಪಾಡ್ದ್ ಒಂಚೂರು ಮಿಕ್ಸ್ ಮಲ್ತೊನ್ವೆ. ಇತ್ತೆ ಕಡಾಯಿ ದೀತೆ ಗ್ಯಾಸ್ಡ್, ಗ್ಯಾಸ್ ಆನ್ ಮಲ್ದೆ. ನೆಕ್ಕ್ ಯಾನ್ ತಾರೆದೆಣ್ಣೆ ಪಾಡೊಂದುಲ್ಲೆ. ತಾರೆದೆಣ್ಣೆನೆ ಒಗ್ಗರಣೆ ಕೊರ್ಲೆ, ಐತ ರುಚಿ ಬೇತೆ ಎಣ್ಣೆಡ್ ಬರ್ಪುಜಿ. ಗುಜ್ಜ ಆಜಾದಿ ನೆಕ್ಕ್ ತಾರೆದೆಣ್ಣೆನೆ ರುಚಿ ಆಪಿನಿ. ಇತ್ತೆ ನೆಕ್ಕ್ ಸಾಸೆಮಿ ಪಾಡೊಂದುಲ್ಲೆನ್. ಸಾಸೆಮಿ ಒಂಚೂರು ಪುಡಾಯಿ ಬೊಕ್ಕ ಬೇರ್ ಸೊಪ್ಪು ಪಾಡ್ವೆ ನೆಕ್ಕ್. ಬೊಕ್ಕ ಒಗ್ಗರಣೆಗೆ ಯಾನ್ ಸಾಸೆಮಿ, ಬೇರ್ ಸೊಪ್ಪು ಬೊಕ್ಕ ಕಡಲೆಬೇಳೆ ಪಾಡೊಂದುಲ್ಲೆ ಚೆನ್ನದಾಲ್. ಒಂದೊಂಚೂರು ಫ್ರೈ ಆವೊಡು. ಚೆನ್ನದಾಲ್ ಸರಿಟ್ ಒಂಚೂರು ಫ್ರೈ ಆಯಿ ಬೊಕ್ಕ ನೆಕ್ಕ್ ಮಸಾಲ ಪಾಡೊಡು. ನಿಕುಲೊರ ಇಂಚ ಟ್ರೈ ಮಲ್ತುದು ತೂಲೆ, ಎಡ್ಡೆ ಟೇಸ್ಟ್ ಆಪುಂಡು ಗುಜ್ಜ ಕೈಪು ಗುಜ್ಜ ಆಜಾದಿನ. ಇತ್ತೆ ನೆಕ್ಕ್ ಕಡೆ ದೀತಿನ ಮಸಾಲ ಪಾಡೊಂದುಲ್ಲೆ. ಅರೇಪುನ್ ನೆಕ್ಕ್ ಪಾಡುವೆ ಯಾನ್. ಏಪಲ ನಮ ಗುಜ್ಜ ಆಜಾಯಿನ ಒಲ್ಲ ಫಂಕ್ಷನ್ ಬಯ್ಯಾನಗ ಪರಂಗುಂಡು. ಅಂಚಾದ್ ನಿಕುಲು ಉಂದೊಂಜಿ ಟಿಪ್ ಯೂಸ್ ಮಲ್ಪುಲೆ. ದಾದ ಪಂಡ ಫಸ್ಟ್ ಮಸಾಲ ಪಾಡ್ದು ಸರಿ ಎಣ್ಣೆಡ್ ಫ್ರೈ ಮಲ್ತೊನ್ಲೆ, ಐಡ್ದ್ ಬೊಕ್ಕ ಬೇಯ್ಪ ದೀತಿನ ಗುಜ್ಜ ಪಾಡೊನ್ನೆ. ಇತ್ತೆ ಒಂತೆ ಬೆಲ್ಲಲ ಪಾಡೊಂಡೆನ್, ನಿಕಲ್ನ ರುಚಿ ತೂದು ಪಾಡೊನ್ಲೆ ಬೆಲ್ಲ. ಬೊಕ್ಕ ಯಾನ್ ಒಂಚೂರು ಉಪ್ಪು ಪಾಡೊಂಡೆ. ಉಂದು ತಾರಾಯಿದ ಅರೇಪುಗು ಉಪ್ಪು ಪಾಡ್ದಿಜಿ, ಗುಜ್ಜ ಬೇಯನ ಮಾತ್ರ ಯಾನ್ ಉಪ್ಪು ಪಾಡ್ದಿನಿ. ಅಂಚ ಚೂರು ಉಪ್ಪುಲ ಬೋಡಾಪುಂಡು ಅರೇಪುಗು. ಇತ್ತಿನ ಅರೇಪು ಚಪ್ಪೆ ಆಪುಂಡು, ಕೈಪುದ ಟೇಸ್ಟ್ ಒಂಚೂರು ಹೆಚ್ಚು ಕಮ್ಮಿ ಆಪುಂಡು. ಅಂಚಾದ್ ಅರೇಪುಗ್ಲ ಚೂರು ಉಪ್ಪು ಪಾಡೊಂದು ಸರಿ ಒಂಚೂರು ಫ್ರೈ ಮಲ್ತೊನ್ಲೆ. ಮಸಾಲೆ ಎಡ್ಡೆ ಫ್ರೈ ಆಂಡ ಬೇಗ ಕೈಪು ಹಾಲಾಪುಜಿ. ಮಸಾಲ ಫ್ರೈ ಆಯಿ ಬೊಕ್ಕ ನೆಕ್ಕ್ ಗುಜ್ಜನ್ ಪಾಡೊನ್ವೆ ಬೇತಿನ. ನೆಕ್ಕ್ ಕಡ್ಲೆಲ ಪಾಡೊಲಿ, ಯಾನ್ ಮಾತ್ರ ಕಡ್ಲೆ ಪಾಡೊಂದುಜಿ. ಇತ್ತೆ ಪೂರ ಗುಜ್ಜ ಪಾಡ್ದ್ ಗೆತೊಂಡೆ. ಸರಿ ಮಿಕ್ಸ್ ಮಲ್ಪುವೆನ್. ಮಿಕ್ಸ್ ಮಲ್ತಾಯಿ ಬೊಕ್ಕ ಒಂಚೂರು ಮೀಡಿಯಂ ಗ್ಯಾಸ್ ಡ್ ಉಂದೆನ್ ಲಾಯ್ಕ್ಡ್ ಫ್ರೈ ಮಲ್ಪೊಡು. ಮಸಾಲ ಸರಿ ಮಿಕ್ಸ್ ಆರೆ ಬುಡೊಡು. ಸರಿ ಮಿಕ್ಸ್ ಮಲ್ದೆ ಪೂರ ಅರೇಪು ಬೊಕ್ಕ ಗುಜ್ಜ ಲಾಯ್ಕ್ ಆದ್ ಮಿಕ್ಸ್ ಆತುಂಡು. ಗ್ಯಾಸ್ ಮಾತ್ರ ಮೀಡಿಯಂ ದೀಲೆ ದಾಯೆಗ್ ಪಂಡ ಒಂಚೂರ್ಲ ಉಂದು ಕಡಾಯಿಡ್ ಅಡಿಟ್ ಉಂದವರೆ ಕರಂಟರೆ ಬಲ್ಲಿ ಅಂಚಾದ್ ಮೀಡಿಯಂ ಗ್ಯಾಸ್ ದೀದ್ ಸರಿಯಾದ್ ಮಿಕ್ಸ್ ಮಲ್ಪುಲೆ. ಇತ್ತೆ ಗುಜ್ಜೆ ಸುಕ್ಕ ಎನ್ನ ರೆಡಿ ಆವೊಂದು ಬೈದ್ಂಡ್. ಮಸ್ತ್ ಎಡ್ಡೆ ರುಚಿ ಆಪುಂಡು. ನಿಕುಲ್ಲ ಇಂಚ ಒರ ಟ್ರೈ ಮಲ್ತುಲೆ. ಬೊಕ ನಿಕಲ್ನ ಎಂಚ ಆಂಡ್ ಪಂದ್ ಎಂಕ್ ಕಮೆಂಟ್ ಮಲ್ತ್ ಪನ್ಲೆ. ತೂಲೆ ಪೊಡಿ ಪೊಡಿ ಆತ್ಂಡ್. ಜಾಸ್ತಿ ಬೇಯ್ಪಾದ್ ದೀವರೆ ಬಲ್ಲಿ ಅದಗ ಅಂಟುದು ಪೋಪುಂಡು. ಒಂಜೊಂಜಿ ಕಡೆ ಮುದ್ದೆ ಮುದ್ದೆ ಆಪುಂಡು. ಜಾಸ್ತಿ ಬೇಯ್ಪಾವೊಡ್ಚಿ ಏತ್ ಬೋಡು ಆತೆ ಬೇಯ್ಪಾದ್ ರೆಡಿ ಮಲ್ತೊನ್ಲೆ. ಎನ್ನ ಇತ್ತೆ ಗುಜ್ಜೆ ದಿನ ರೆಡಿ ಉಂಡು. ನಿಕುಲ್ಲ ಇಂಚ ಒರ ಟ್ರೈ ಮಲ್ಪುಲೆ. ಎಡ್ಡೆ ಆಪುಂಡು. ಇತ್ತೆ ಎನ್ನಕ್ ಬಾಯಿ ಮುಚ್ಚಿದ್ ಗ್ಯಾಸ್ ಆಫ್ ಮಲ್ಪುವೆ. ಎನ್ನ ಒಂದು ವಿಡಿಯೋ ನಿಕಲೆ ಇಷ್ಟ ಆಂಡ ಒಂಜಿ ಲೈಕ್ ಮಲ್ಪುಲೆ, ಕಮೆಂಟ್ ಮಲ್ಪುಲೆ, ಶೇರ್ ಮಲ್ಪುಲೆ, ಸಬ್ಸ್ಕ್ರೈಬ್ ಮಲ್ಪಂದಂಗುಲು ಸಬ್ಸ್ಕ್ರೈಬ್ ಮಲ್ಪುಲೆ. Okay bye.